ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 7/5/25 ಬಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ. ಮಧುರ ಜೋಗುಲಿ ಜ್ಞಾನ ಯೋಗೊರ್ದು ನಿಶ್ಚಯ ಉಂಡಾದುಪ್ಪುಂಡು ಸಾಕ್ಷಾತ್ಕಾರೊಡ್ದತ್ತು. ಸಾಕ್ಷಾತ್ಕಾರ ಡ್ರಾಮುಡು ನಿಗದಿಯಾದುಂಡು ಬಾಕಿ ಐದು ಏರ್ನನೆ ಕಲ್ಯಾಣ ಪೂಜೆ. ಪ್ರಶ್ನೆ: ಬಾಬಾ ವಾ ಒಂಜಿ ಶಕ್ತಿನ ತೊಜ್ಪಾವುಜಿರು ಅಂಡ ಬಾಬನ ಕೈತಲು ಜಾದೂಗರಿ ಅವಶ್ಯವಾದ ಉಂಡು. ಉತ್ತರ: ಭಗವಂತೆ ಶಕ್ತಿಶಾಲಿಯಾದುಲ್ಲಿರಾರು ಸೈತಿನಕ್ಲೆಲ್ಲ ಬದುಕವಿರು ಬಂದು ಮನುಷ್ಯರು ತೆರಿಯುವನುವಿರು ಅಂಡ ಯಾನಿ ಈ ರೀತಿದ ಶಕ್ತಿನ ತೊಜ್ಪಾವುಜಿ ಬಂದು ಬಾಬಾ ಪನ್ಪೇರು. ಬಾಕಿ ಏರು ನವದಾ ಭಕ್ತಿ ಮಲ್ಪೆರು ಅಂಚಿನಕ್ಲಿಗೆ ಸಾಕ್ಷಾತ್ಕಾರ ಮಲ್ಪವೆ. ಇಂದು ಸಹ ಡ್ರಾಮುಡು ನಿಗದಿಯಾದುಂಡು ಸಾಕ್ಷಾತ್ಕಾರ ಮಲ್ಪವನಂಚಿನ ಜಾದೂತನ ಬಾಬಡುಂಡು. ಆಯ್ನೆಡ್ದವರ ಕೆಲವು ಜೋಕ್ಲೆಗೆ ಇಲ್ಲಲು ಕುಲ್ದಿಲಲ್ಪನೆ ಬ್ರಹ್ಮನ ಬೊಕ್ಕ ಶ್ರೀಕೃಷ್ಣನ ಸಾಕ್ಷಾತ್ಕಾರ ಆಪುಂಡು. ಗೀತೆ: ಏರು ಬತ್ತೇರು ಎನ್ನ ಮನಸ್ಸುದ ಬಾಕಿಂಡು. ಓಂ ಶಾಂತಿ. ಇನ್ನು ಜೋಕುಲ ಅನುಭವದ ಗೀತೆಯಾದುಂಡು. ಸತ್ಸಂಗುಲು ಮಸ್ತುಂಡು. ಪ್ರತ್ಯೇಕವಾದ ಭಾರತದಂತೂ ಮಸ್ತು ಸತ್ಸಂಗುಲುಂಡು. ಮಸ್ತ್ ಮತಾಂತರ ಉಂಡು. ವಾಸ್ತವಡು ಇಂದು ಓವುಲ ಸತ್ಸಂಗತ್ತು ಸತ್ಸಂಗ ಒಂಜೆಯಾದುಂಡು. ಉರಿಲಕನೆ ಅಲ್ಪನಿಕುಲು ವಿದ್ವಾಂಸರು ಆಚಾರ್ಯರು ಪಂಡಿತರ್ನ ಮೋನೆನು ತೂನಗ ಬುದ್ಧಿ ಅಕ್ಲೆಡ ಪೋಪುಂಡು. ಮುಲ್ಪಂತು ಭಿನ್ನವೈನ ಪಾತೆರಾದುಂಡು. ಈ ಸತ್ಸಂಗ ಒಂಜೇ ಸರಿ ಸಂಗಮಗೊಟೆ ನಡಪುಂಡು. ಇಂದು ಹೊಸ ಪಾತೆರಾದುಂಡು. ಬೇಹದ್ದ ಬಾಬಾಗ್ ಶರೀರಂತು ಇಜ್ಜಿ ಯಾನ ನಿಕುಲ್ನ ನಿರಾಕಾರ ಶಿವಬಾಬಾ ಆದುಲ್ಲೆ ಪಂದು ಪನ್ಪೇರು. ನಿಕುಲು ಬೇತೆ ಸತ್ಸಂಗುಡು ಪೋನಗ ಶರೀರನು ತೂಪರು ಶಾಸ್ತ್ರನು ನೆನಪು ಮಲ್ತೊಂದು ಪನ್ಪೇರು. ಮಸ್ತ್ ಪ್ರಕಾರದ ಶಾಸ್ತ್ರoluಂಡು. ಅವಂತು ನಿಕುಲು ಜನ್ಮ ಜನ್ಮಾಂತರೊಡ್ದುಲ ಕೇನೊಂದೆ ಬೈದರು. ಇಂದ ಅಂಡಲ ಹೊಸ ಪಾತೆರಾದುಂಡು. ಬುದ್ಧಿರ್ದ ಆತ್ಮ ತೆರಿಯುಂಡು. ಬಾಬಾ ಪನ್ಪೇರು: ಹೇ ಎನ್ನ ಕಳೆದು ಪೋದು ತಿಕ್ಕಿನ ಜೋಕುಲೆ ಎನ್ನ ಸಾಲಿಗ್ರಾಮುಲೆ ನಿಕುಲು ಜೋಕ್ಲೆಗ್ ಗೊತ್ತುಂಡು. 5,000 ವರ್ಷದ ಪಿರವುಡು ಈ ಶರೀರೊಡ್ದು ಬ್ರಹ್ಮಬಾಬಾ ಓದದೇರು ನಿಕುಲ್ನ ಬುದ್ಧಿ ಒರಾನೆ ದೂರ ಪೋಪುಂಡು. ಐನೆರ್ದವರ ಬಾಬಾ ಬೈದೇರು. ಬಾಬಾ ಪನ್ಪುನ ಅಕ್ಷರ ಎತ್ತೊಂಜಿ ಮಧುರವಾದುಂಡು. 6 ಮಾತಾಪಿತ ಆದುಲ್ಲೇರು. ಎರಾಂಟಲ ಕೇನ್ನಗ ಮೇರು ಅಪ್ಪ ಅಮ್ಮ ಏರು ಪಂದು ಗೊತ್ತಿಜ್ಜಿ ಪಂದು ಪನ್ಪೇರು. ಖಂಡಿತವಾದ ನಕಲು ಸಾಕ್ಷಾತ್ಕಾರ ಮಲ್ಪನಗ ಐಟ್ಲ ಗೊಂದಲಗೊಳಗಾದುಪ್ಪೇರು. ಕೆಲವೊಂದ್ಸರಿ ಬ್ರಹ್ಮನು ಕೆಲವೊಂದ್ಸರಿ ಕೃಷ್ಣನು ತೂಪೇರು. ಅಪಗ ಎಂಚಿನ ಪಂದು ವಿಚಾರವನ್ನು ಮಲ್ತೊಂದುಪ್ಪೇರು. ಮಸ್ತ್ ಜನಕು ಇಲ್ಲಲು ಕುಲ್ದಿತ್ತಿಲಕನೆ ಬ್ರಹ್ಮನ ಸಾಕ್ಷಾತ್ಕಾರ ಆಪುಂಡು. ಇತ್ತೆ ಬ್ರಹ್ಮನು ಏರ್ಲ ಪೂಜೆ ಮಲ್ಪುಜೇರು. ಕೃಷ್ಣನ ಪೂಜೆನ ಅಂಡಲ ಮಲ್ಪೇರು. ಬ್ರಹ್ಮನು ಏರ್ಲ ತೆರಿಯಂದ ಇಜ್ಜಿ ಪ್ರಜಾಪಿತ ಬ್ರಹ್ಮ ಅಂತೂ ಇತ್ತೆ ಬೈದೇರು. ಮೇರು ಪ್ರಜಾಪಿತ ಆದುಲ್ಲೇರು. ಬಾಬಾ ತೆರಿಪೇರು ಇದೀ ಪ್ರಪಂಚ ಪತಿತ ಆದುಂಡು. ಐನೆರ್ದವರ ಖಂಡಿತವಾದ ಮೆರ್ಲ ಸಹ ಮಸ್ತ್ ಜನ್ಮದ ಅಂತಿಮಡು ಪತಿತ ಆದುಲ್ಲೇರು. ಏರ್ಲ ಸಹ ಪಾವನರೆಜ್ಜೆರು. ಐನೆರ್ದವರ ಕುಂಭ ಮೇಲೊಡು ಹರಿದ್ವಾರ ಗಂಗಾ ಸಾಗರದ ಮೇಳುಗು ಪೋಪೇರು. ಮೀಪುನೆರ್ದವರ ಪಾವನ ಅಪ್ಪ ಪಂದು ತೆರಿವೇರು. ಆಂಡ ಈ ಸುದಿಕುಲುದಾಲ ಪತಿತ ಪಾವನಿಯತ್ತು. ಸುದಿಕುಲಂತೂ ಸಾಗರಗು ಪಿದಡುಂಡು. ವಾಸ್ತವಡು ನಿಕುಲು ಜ್ಞಾನ ಗಂಗೆಯರಾದುಲ್ಲರು. ನಿಕುಲು ನಾವು ಮಹತ್ವಕ್ಕೆ ಉಂಡು. ನಿಕುಲು ಜ್ಞಾನ ಗಂಗೆಯರು ಒಲ್ಪೊಲ್ಪೊರ್ದು ಪಿದಡುವರು. ಅಕುಲು ಬಾನ ನಾಟುನಗ ಗಂಗೆ ಪಿದಂಡು ಪಂದು ತೊಜ್ಪವೇರು. ಮುಲ್ಪ ಬಾನ ನಾಟುನ ಪಾತೆರಜ್ಜಿ ಈ ಜ್ಞಾನ ಗಂಗೆಯರು ದೇಶ ವಿದೇಶಡು ಪೋಪೇರು. ಶಿವಬಾಬಾ ತೆರಿಪವೇರು: ಯಾನು ಡ್ರಾಮದ ಬಂಧನುಡು ಬಂಧಿತಾದುಲ್ಲೆ ಮಾತೆರ್ನಲ ಪಾತ್ರ ನಿಶ್ಚಿತವಾದುಂಡು. ಎನ್ನಲ ಸಹ ಪಾತ್ರ ನಿಶ್ಚಿತವಾದುಂಡು. ಭಗವಂತೆ ಮಸ್ತ್ ಶಕ್ತಿಶಾಲಿ ಬಂದು ಕೆಲವೆರು ತೆರಿಯುವನುವಿರು. ಸಹಿತಿನಕ್ಲೇನು ಬದುಕವೇರು ಪನ್ಪೇರು. ಇಂದು ಮಾತಲ ಅಸತ್ಯವಾದುಂಡು. ಯಾನು ಓದೇರಗೋಸ್ಕರ ಬರ್ಪೆ ಉರಿಲೆಕ ಶಕ್ತಿನು ದಾದ ತೊಜ್ಪವಡು. ಸಾಕ್ಷಾತ್ಕಾರಲ ಸಹ ಜಾದೂತನ ಉಂಡು. ನವದಾ ಭಕ್ತಿನು ಮಲ್ಪೇರು. ಅಪಗ ಯಾನ ಸಾಕ್ಷಾತ್ಕಾರ ಮಲ್ಪೆ ಎಂಚ ಕಾಳಿನ ರೂಪನು ತೊಜ್ಪವೇರು. ಐರ್ದವರ ಎನ್ನೆನು ಮೈಪೇರು. ಇತ್ತೆ ಇಂಚಿನ ಕಾಳಿದಾಲ ಉಪ್ಪುಜೆರು. ಅಂಡ ಕಾಳಿದೇವಿನ ನವದಾ ಭಕ್ತಿನು ಮಸ್ತ್ ಮಲ್ಪೇರು. ವಾಸ್ತವಡು ಜಗದಂಬೆನೆ ಕಾಳಿಯಾದುಪ್ಪೇರು. ಕಾಳಿನ ಈ ರೀತಿದ ರೂಪ ಅಂತೂ ಇಜ್ಜಿ ಅಂಡ ನವದಾ ಭಕ್ತಿನು ಮಲ್ಪುನೆರ್ದವರ ಬಾಬಾ ಭಾವನೆಗೆ ಫಲನು ಕೊರ್ಪೇರು. ಕಾಮ ಚಿತ್ತೆತ ಮಿತ್ತು ಕುಳ್ಳುನೆರ್ದವರ ಕಪ್ಪಾದುಲ್ಲ. ಇತ್ತೆ ಜ್ಞಾನ ಚಿತ್ತೆತ ಮಿತ್ತು ಕುಳ್ಳೊಂದು ಪೊರ್ಲಾದುಪ್ಪ ವಾ ಕಾಳಿ ಇತ್ತೆ ಜಗದಂಬೆಯಾದುಪ್ಪೇರು. ಆರು ಸಾಕ್ಷಾತ್ಕಾರನು ಎಂಚ ಮಲ್ಪವೇರು. ಆರಂತು ಇತ್ತೆ ಮಸ್ತ್ ಜನ್ಮದ ಅಂತ್ಯೊಡ್ಲ ಅಂತಿಮ ಜನ್ಮೊಡುಲ್ಲೇರು. ಇತ್ತೆಂತು ದೇವತೆಲತ್ತು ಐನೆರ್ದವರ ಆರುದಾದ ಸಾಕ್ಷಾತ್ಕಾರ ಮಲ್ಪೆರ ಸಾಧ್ಯ. ಸಾಕ್ಷಾತ್ಕಾರದ ಬೀಗದ ಕೈಯಿತ್ತೆ ಎನ್ನ ಕೈಟುಂಡು ಬಂದು ಬಾಬಾ ತೆರಿಪವೇರು. ಅಲ್ಪಕಾಲಗಾದು ಭಾವನೆ ಈಡೇರ್ಸೆರ ಸಾಕ್ಷಾತ್ಕಾರ ಮಲ್ಪವೆ. ಅಂಡ ಅಕುಲು ಏರ್ಲ ಎನ್ನೊಟ್ಟಿಗೆ ಮಿಲನ ಮಲ್ಪೆರ ಸಾಧ್ಯ ಇಜ್ಜಿ ಒಂಜಿ ಕಾಳಿನ ಉದಾಹರಣೆನು ಕೊರಡಾಪುಂಡು. ಈ ರೀತಿ ಹನುಮಂತೆ ಗಣೇಶ ಇಂಚಿನಕುಲು ಉಲ್ಲೇರು.
ಒಂಜಿ ವೇಳೆ ಸಿಕ್ಕಿರು ಗುರುನಾನಕಿರು ಮಸ್ತ್ ಭಕ್ತಿ ಮಲ್ತದಿತ್ತುಂಡ ಅಕಲಿಗ್ಲ ಸಾಕ್ಷಾತ್ಕಾರ ಆಪುನ ಅಂಡ ಅಕುಲ್ಲ ಕನಿಷ್ಠ ಮಟ್ಟಗೂ ಜಪ್ಪುರು. ತೂಲೆ ಮುಕುಲು ಗುರುನಾನಕೆರ್ನ ಭಕ್ತಿನು ಮಲ್ತೊಂದುಲ್ಲೇರು ಬಂದು ಬಾಬಾ ಜೋಕ್ಲೆಗ್ ತೆರಿಪೋಯರು ಆಂಡಲ ಸಾಕ್ಷಾತ್ಕರಣಂತೂ ಯಾನೇ ಮಲ್ಪವೆ. ಅಕುಲು ಎಂಚ ಸಾಕ್ಷಾತ್ಕಾರ ಮಲ್ಪೆರೆ ಸಾಧ್ಯ ಅಕಲ್ನ ಕೈತಲು ಸಾಕ್ಷಾತ್ಕಾರ ಮಲ್ಪವನ ಬೀಗದ ಕೈ ಜಿ ಬಾಬಾ ಪನ್ಪೇರು ಎಂಕ್ ವಿನಾಶ ಸ್ಥಾಪನೆ ಸಾಕ್ಷಾತ್ಕಾರ ಆ ಬಾಬಾ ಮಲ್ಪೆರು ಆಂಡ ಸಾಕ್ಷಾತ್ಕಾರದ್ದು ಏರ್ನನೆ ಕಲ್ಯಾಣ ಆಪುಜಿ ಈ ರೀತಿಯಂತೂ ಮಸ್ತ್ ಜನಕ್ಕೂ ಸಾಕ್ಷಾತ್ಕಾರ ಹೊಂದಿತ್ತದು. ಅಂಡ ಅಕುಲು ಏರ್ಲ ಐನಿ ಇಜ್ಜಿ ಮಸ್ತ್ ಜನ ಜೋಕುಲು ಎಂಕ್ಲೆಗ್ ಸಾಕ್ಷಾತ್ಕಾರದ್ದು ನಿಶ್ಚಯ ಆದುಪ್ಪುಜಿ ಜ್ಞಾನ ಬೊಕ್ಕ ಯೋಗದ್ದು ನಿಶ್ಚಯ ಆದುಪ್ಪುಂಡು 5,000 ವರ್ಷದ ಪಿರವುಡ್ಲ ಸಹ ಈ ಸಾಕ್ಷಾತ್ಕಾರನು ಯಾನೇ ಮಲ್ಪವೆ ಬಂದು ಬಂತೇರು. ಮೀರಗಲ ಸಾಕ್ಷಾತ್ಕಾರ ಅಂಡ್ ಅಂಚ ಬಂದು ಆತ್ಮದಲ ಅಡೆಗು ಪೋತಿಜಿ ಕುಳ್ದಿನಲ್ಪ ಸಾಕ್ಷಾತ್ಕಾರ ಆಪುನ ಅಂಡ ಏರ್ಲ ಏನನ್ನು ಪಡೆಪುಜೇರು ಬಾಬಾ ತೆರಿಪವೆರು ಒವ್ವೆ ಪಾತೆರಡು ಸಂಶಯ ಇತ್ತಂಡ ಬ್ರಾಹ್ಮಣಿಯರ್ನೊಟ್ಟಿಗೆ ಕೇನ್ಲಿ. ಇಂದು ಅಂತೂ ಜೋಕ್ಲೆ ಗೊತ್ತುಂಡು ಜೋಕುಲ ಸಹ ನಂಬರ್ ವಾರ ಉಳ್ಳೇರು ಸೂದೆಕುಲ್ಲ ಸಹ ನಂಬರ್ ವಾರ ಆದುಂಡು ಕೆಲವೆರು ಕೊಳ ಆದುಳ್ಳೇರು ಮಸ್ತ್ ಕೊಳಚೆ ನೀರಾದುಂಡು. ಅಲ್ಪಗುಲ ಶ್ರದ್ಧಾ ಭಾವದ್ದು ಮನುಷ್ಯರು ಪೋಪೆರು ಅವು ಭಕ್ತಿದ ಅಂಧಶ್ರದ್ಧೆಯಾದುಂಡು. ಏಪಲ ಏರೆಡ್ದಲ ಭಕ್ತಿನ ಬುಡ್ಪೆರೆ ಬಲ್ಲಿ ಏಪ ಜ್ಞಾನಗು ಬರ್ಪೆರೋ ಅಪಗ ಭಕ್ತಿ ತನ್ನಾತಿಗೆ ಬುಡ್ದು ಪೋಪುನು. ಬಾಬಲ ಸಹ ನಾರಾಯಣನ ಭಕ್ತ ಆದುಲ್ಲೇರು ಚಿತ್ತೋಡು ಲಕ್ಷ್ಮೀದ ಆಸಿಯಾದ ನಾರಾಯಣನ ಕಾರ್ನು ಒತ್ತುಂಡೆನ್ ತೂಪೆರು ಅಪಗ ಅವು ಅಕಲಿಗ್ ಒಂತೆಲ ಇಷ್ಟ ಆದುಪ್ಪುಜಿ ಸತ್ಯ ಯುಗೊಟ್ಟು ಈ ರೀತಿ ಉಪ್ಪುಜಿ ಅಪಗ ಬ್ರಹ್ಮಲ ಒರ ಕಲೆಗಾರನು ಲೆತ್ತುದು ಲಕ್ಷ್ಮಿನ ಈ ದಾಸ್ಯತನದು ಮುಕ್ತ ಮಲ್ಪರೆ ಪಂಡೇರು ಬ್ರಹ್ಮ ಭಕ್ತ ಅಂತೂ ಆದುಲ್ಲೇರು ಆಂಡ ಜ್ಞಾನಲ ಸಹ ಒಂತೆ ಇತ್ತನು ಮಾತೆಲ್ಲ ಭಕ್ತ ಆದಿತ್ತೇರು ಎಂಕುಲಿತ್ತ ಬಾಬನ ಜೋಕುಲು ಮಾಲಿಕ ಆದುಲ್ಲ ಜೋಕುಲಿನ ಬ್ರಹ್ಮಾಂಡದ ಮಾಲಿಕ ಆದು ಮಲ್ಪೇರು ನಿಕ್ಲೆಗ್ ರಾಜ್ಯ ಭಾಗ್ಯನು ಕೊರಪೆ ಐನಿರ್ದವರ ಇಂಚಿನ ಬಾಬನ ತೂತಾರ ಪಂದಕೇನುವೆರು ಆ ಬಾಬನ ಪೂರ್ಣ ನೆನಪು ಮಲ್ಪೊಡ ಆಪುಂಡು ಆರೇನು ನಿಕುಲು ಈ ಕಣ್ಣರ್ದು ತೀಯರು ಸಾಧ್ಯ ಇಜ್ಜಿ ಆರ್ನೊಟ್ಟಿಗೆ ಯೋಗನು ಜೋಡಿಸವುಡು ಯೋಗ ಬೊಕ್ಕ ಜ್ಞಾನ ಮಸ್ತ್ ಸಹಜವಾದುಂಡು ಬೀಜ ಬೊಕ್ಕ ವೃಕ್ಷನು ತಿರಿಯುನುಡು ನಿಕುಲು ಆ ನಿರಾಕಾರಿ ವೃಕ್ಷರ್ದು ಸಾಕಾರಿ ವೃಕ್ಷಡು ಬೈದುಪ್ಪರು ಬಾಬಾ ಸಾಕ್ಷಾತ್ಕಾರದ ರಹಸ್ಯವನ್ನು ತೆರಿಪಯರು. ಬಾಬಾ ಶಿಕ್ಷಕ ಗುರು ಮೂಜ್ಜನೊಟ್ಲ ಶಿಕ್ಷಣ ತಿಕ್ಕೊಂಡು ಈತ್ತೆ ಬಾಬಾ ತೆರಿಪೋಯರು ಯಾನ ನಿಕ್ಲೆಗೆ ಈ ರೀತಿ ಶಿಕ್ಷಣನು ಕೊರಪೆ ಇಂಚಿನ ಕರ್ಮನು ಕಲ್ಪವೆ ಒಯ್ದು ನಿಕ್ಲು 21 ಜನ್ಮಡು ಸದಾ ಸುಖಿಯಾದುಪ್ಪರು ಶಿಕ್ಷಕ ಶಿಕ್ಷಣನು ಕೊರಪೆರತ್ತೆ ಗುರುಕುಲ ಸಹ ಪವಿತ್ರಾಪನ ಶಿಕ್ಷಣನು ಕೊರಪೆರು ಅತ್ತನ ಕಥೆಕ್ಲೇನು ಪನ್ಪೇರು ಅಂಡ ಧಾರಣೆ ಅಂತೂ ಒಂತೆಲ ಉಪ್ಪುಜಿ ಮುಲ್ಪಂತು ಬಾಬಾ ಅಂತಮತಿ ಸೋಗತಿದ ಗತಿ ಬಂದು ತೆರಿಪವೆರು ಮನುಷ್ಯರು ಶರೀರ ಬುಡುಪನ ಸಮಯಡು ರಾಮ ರಾಮ ಪಂದು ಪನ್ಪೇರು ಇತ್ತೆ ಬುದ್ಧಿ ಆ ಕಡೆ ಪೋಪುಂಡು ನಿಕ್ಲು ನಾವು ಇತ್ತೆ ಸಾಕಾರೊಡ್ದು ಯೋಗ ತುಂಡಾತುಂಡು ಪಂದು ಬಾಬಾ ತೆರಿಪವೆರು ಇತ್ತೆ ಯಾನು ನಿಕ್ಲೆಗ್ ಮಸ್ತ್ ಎಡ್ಡೆ ಕರ್ಮನು ಕಲ್ಪವೆ ಶ್ರೀಕೃಷ್ಣನ ಚಿತ್ರನು ತೂಲೆ ಪರತ್ ಪ್ರಪಂಚನು ಕಾರ್ದು ದೊಂಕುನ ಬೊಕ್ಕ ಹೊಸ ಪ್ರಪಂಚಡು ಬರ್ಪೆ ನಿಕುಲು ಇತ್ತೆ ಪರತ್ ಪ್ರಪಂಚನು ದಂಕುದು ಹೊಸ ಪ್ರಪಂಚಡು ಬರ್ಪರ ಐನದವರ ನಿಕಲ್ನ ಕಾರು ನರಕದ ಕಡೆ ಸ್ವರ್ಗ ಮೋನೆ ಸ್ವರ್ಗದ ಕಡೆ ಉಪ್ಪುಂಡು ಸ್ಮಶಾನದ ಉಲಾಯಿಗೆ ಪೋನಗ ಪುನತ ಮೋನೇನು ಸ್ಮಶಾನದ ಕಡೆ ತಿರ್ಗವೆರು ಕಾರನು ಊರ್ದ ಕಡೆ ತಿರ್ಗವೆರು ಐನೇರ್ದವರ ಈ ಚಿತ್ರನು ಈ ರೀತಿ ಬುಡ್ಪೋಡು ಮಮ್ಮ ಬಾಬಾ ಬೊಕ್ಕ ನಿಕುಲು ಜೋಕುಲು ನಿಕುಲು ಅಂತೂ ಮಮ್ಮ ಬಾಬಾನು ಅನುಸರಣೆ ಮಲ್ಪೊಡು ಒಯ್ದು ಅರ್ನ ಗದ್ದುಗೆರೆ ನಿಕುಲು ಕುಲ್ಲೌಲಿ ರಾಜನ ಜೋಕ್ಲೆಗ್ ರಾಜಕುಮಾರ ಕುಮಾರಿಯರು ಪಂದು ಪನುಡಾಪುನು ನಿಕ್ಲೆಗ್ ಗೊತ್ತುಂಡು ಎಂಕುಲು ಭವಿಷ್ಯಡು ರಾಜಕುಮಾರ ಕುಮಾರಿಯರಾದುಲ್ಲ ಇಂಚಿನ ಕರ್ಮನು ಕಲ್ಪವನ ವಾಂಡಲ ಬಾಬಾ ಶಿಕ್ಷಕ ಗುರು ಉಲ್ಲೇರು ನಿಕುಲು ಸದಾಕಾಲಗಾದು ಸುಖಿಯಾದುಪ್ಪರು ಇಂದು ಶಿವಬಾಬನ ವರವಾದುಂಡು ಆರಂತು ಆಶೀರ್ವಾದ ಮಲ್ಪೆರು ಈ ರೀತಿ ಎಂಕುಲ ಮಿತ್ತು ಆರ್ನ ಕೃಪೆದಾಲ ಇಜ್ಜಿ ಕೇವಲ ಪನ್ಪುನೆರ್ದು ಎಂಚಿನಲ ಆಪುಜಿ ನಿಕುಲು ಮುಲ್ಪ ಕಲ್ಪೊಡಾಪುನು ಕೇವಲ ಆಶೀರ್ವಾದೋರ್ದು ನಿಕುಲು ಆಪುಜರು ಆರ್ನ ಮತತಲೆಕ ನಡಪೊಡು ಜ್ಞಾನ ಯೋಗದ ಧಾರಣೆ ಮಲ್ಪೊಡು ಬಾಯರ್ದು ರಾಮ ಪಂದು ಪನ್ಪುನವು ಶಬ್ದಡು ಬರ್ಪುನ ಆದುಂಡು ಪಂದು ಬಾಬಾ ತೆರಿಪೋಯರು ನಿಕುಲಂತೂ ಶಬ್ದರ್ದು ದೂರ ಪೋಡಾಪುಂಡು ಶಾಂತವಾದ ಪೋಡಾಪುಂಡು ಮಸ್ತ್ ಎಡ್ಡೆಡ್ಡೆ ಗೊಬ್ಬುಲು ಉಪ್ಪುಂಡು ಅವಿದ್ಯಾವಂತೆರನು ಬುದ್ಧುಲು ಪಂದು ಪನುಡಾಪುಂಡು ಇತ್ತೆ ಮಾತೆಲ್ಲ ಮರತದು ನಿಕುಲು ಸಂಪೂರ್ಣ ಬುದ್ಧಾಲೆ ಪಂದು ಬಾಬಾ ಪನ್ಪೇರು ಯಾಂದಾಲ ನಿಕಲೆಗೆ ತೊಂದು ಕೊರ್ಪೆನೋ ಐತಲೆಕ ನಡಪುಲೆ ಪರಮಧಾಮಡು ನಿಕುಲು ಮಾತ ಆತ್ಮಲು ಶರೀರ ಆದುಪ್ಪರು ಐದು ಬೊಕ್ಕ ಮುಲ್ಪ ಶರೀರನು ಪಡೆನಾಗ ಜೀವಾತ್ಮ ಪಂದು ಪನುಡಾಪುಂಡು ಯಾನು ಒಂಜಿ ಶರೀರನು ಬುರ್ದು ನಂಜೆನು ಪಡೆಪೆ ಪಂದು ಆತ್ಮ ಪನ್ಪುಂಡು ಐನೆರ್ದವರ ಬಾಬಾ ಪನ್ಪೇರು ಯಾನು ನಿಕಲಿಗೆ ಫಸ್ಟ್ ಕ್ಲಾಸ್ ಕರ್ಮನು
ಕಲ್ಪವೆ ಶಿಕ್ಷಕ ಓದವೆರು ಇಂದೆಟ್ ಶಕ್ತಿದ ಪಾತೆರದಾದೊಂಡು ಸಾಕ್ಷಾತ್ಕಾರ ಮಲ್ಪವೆರು ಇಂದೆಕ್ ಜಾದೂ ಪಂದ್ ಪನ್ಪೆರು. ಮನುಷ್ಯರೆಡ್ದು ದೇವತೆಯಾಪನ ಜಾದುನು ಬೇತೆರ್ಲ ಮಲ್ಪೆರೆ ಸಾಧ್ಯಜ್ಜಿ ಬಾಬಾ ವ್ಯಾಪಾರಿಯಾದೊಲ್ಲೆರು ಪರತೆನು ದೇತೊಂದು ಪೊಸತೆನು ಕೊರ್ಪೆರು ಇಂದೆಕ್ ಕರ್ಬದ ಪಾತ್ರೆ ಪಂದ್ ಪನ್ಪೆರು. ಇಂದೆಕ್ ಬೆಲೆದಾಲ ಇಜ್ಜಿ ಇನ್ನಿ ತೂಲೆ ತಾಮ್ರೊಗ್ಲ ಬೆಲೆ ಇಜ್ಜಿ ಅಲ್ಪಂತು ಬಂಗಾರದ ನಾಣ್ಯಲುಪ್ಪುಂಡು ಅದ್ಭುತ ಅತ್ತೆ ಎಂಚೆಂಚೆತ್ತನು ಎಂಚಾಂಡ್ ಬಾಬಾ ತೆರಿಪೆರು ಯಾನು ನಿಕಲಿಗೆ ನಂಬರ್ 1 ಕರ್ಮನು ಕಲ್ಪವೇ ಮನ್ಮನಾಭವ ಆದ ಬುಡ್ಲೆ ಕೂಡ ವಿದ್ಯೆಯಾದುಂಡು ಇಂದೆರ್ದೆ ಸ್ವರ್ಗದ ರಾಜಕುಮಾರರಾಪೆರು ಇತ್ತೆ ದೇವತಾ ಧರ್ಮ ಪ್ರಾಯಲೋಪ ಆದುಂಡು ಅವು ಕೂಡ ಪುನಃಸ್ಥಾಪನೆಯಾಪುಂಡು ಮನುಷ್ಯರು ನಿಕಲ ಹೊಸ ಪಾತ್ರೆನು ಕೇಂದ್ರ ಆಶ್ಚರ್ಯಚಕಿತ ಆಪೆರು ಸ್ತ್ರೀ ಪುರುಷರು ರಡ್ಜಲ್ನ ಒಟ್ಟಿಗೆ ಎತ್ತದು ಪವಿತ್ರ ಇಂಚ ಸಾಧ್ಯ ಬಂದು ಕೇನುವೆರು. ಬಾಬಾ ಪನ್ಪೆರು ಭಲೆ ಒಟ್ಟಿಗೆ ಒಪ್ಪುಲೆ ಇಜ್ಜಂದೆತ್ತನ ಇಂಚ ತೆರಿಯುನಿ ಮದ್ಯುಡು ಜ್ಞಾನದ ಕತ್ತಿನ ದಿವಲ್ಲೇ ಈ ತೊಂಜಿ ಸಾಹಸವನ್ನು ತೊಜಿಪೋಡು ಪರೀಕ್ಷೆ ಒಪ್ಪುನತ್ತೆ ಐನೆಡ್ದವರ ಮನುಷ್ಯರು ಈ ಪಾತೆರೊಡ್ದು ಆಶ್ಚರ್ಯಚಕಿತ ಆಪೆರು ದೇಪಂಡ ಶಾಸ್ತ್ರೋಡ್ಲ ಸಹ ಈ ಪಾತೆರಳು ಪೂಜೆ ಮುಲ್ಪಂತು ನಿಜ ಜೀವನಡು ಪರಿಶ್ರಮ ಮಲ್ಪೊಡಾಪುಂಡು ಗಾಂಧರ್ವ ವಿವಾಹದ ಪಾತೆರ ಮುಲ್ಪದಾದುಂಡು ಇತ್ತೆನಿಗುಲು ಪವಿತ್ರ ಆಪರ ಐನೆಡ್ದವರ ಧೈರ್ಯವನ್ನು ತೊಜಿ ಬಲೆ ಪಂದು ಬಾಬಾ ಪನ್ಪೆರು. ಸನ್ಯಾಸಿಲ್ನ ಎದುರುಡು ಪ್ರತ್ಯಕ್ಷ ಪ್ರಮಾಣವನ್ನು ತೊಜಿಪೌಡು ಸಮರ್ಥ ಬಾಬನೇ ಇಡೀ ಪ್ರಪಂಚನು ಪಾವನ ಮಲ್ಪೆರು ಒಂಜಿ ಜನ್ಮ ಬಾಬನ ಆಜ್ಞದ ಅನುಸಾರ ಪವಿತ್ರ ಆಪನೆರ್ದವರ ಮಸ್ತ್ ಪ್ರಾಪ್ತಿ ಇಪ್ಪುಂಡು ಯೋಗ ಬೊಕ್ಕ ಜ್ಞಾನೋಡ್ದು 21 ಜನ್ಮಡು ಆರೋಗ್ಯವಂತ ದುಪ್ಪರು ಇಂದೆಟ್ಟು ಪರಿಶ್ರಮ ಉಂಡತ್ತೆ ನಿಕಲು ಶಕ್ತಿ ಸೇನೆ ಆದುಲ್ಲರು ಮಾಯದ ಮಿತ್ತು ವಿಜಯ ಪಡೆದು ಜಗಜೀತಾಪರು ಮಹಾತೆರ್ಲಾಪೆರೆ ವಾ ಜೋಕುಲು ಪುರುಷಾರ್ಥ ಮಲ್ಪೆರು ಅಕುಲೆ ಶ್ರೇಷ್ಠ ಪದವಿಯನ್ನು ಪಡೆಪೆರು ನಿಕಲು ಭಾರತನು ಪಾವನ ಮಲ್ತದು 5 ಬೊಕ್ಕ ಭಾರತೋಡು ರಾಜ್ಯ ಮಲ್ಪರು ಲಡೆಯಿರ್ದು ಏಪಲ ಸಹ ಸೃಷ್ಟಿದ ರಾಜ್ಯ ಭಾಗ್ಯವನ್ನು ಪಡೆಯಲು ಸಾಧ್ಯ ಜೀಂದು ಸಹ ಅದ್ಭುತವಾದುಂಡತ್ತೆ ಈ ಸಮಯಡು ಮಾತೆಲ್ಲ ಸಹ ಲಡೈ ಮಲ್ತದು ನಾಶ ಮಲ್ಪೆರು ಬೆನ್ನೆ ಭಾರತಗೂ ತಿಕ್ಕೊಂಡು ಇನ್ನೇನು ಕೊರ್ಪವನಾರು ಒಂದೇ ಮಾತರ ಮಾದುಪ್ಪೆರು ಹೆಚ್ಚಿನ ಅಂಶ ಮಾತೆರ್ದಾದುಂಡು ಇತ್ತೆ ಬಾಬಾ ತೆರಿಪವರು ಜನ್ಮ ಜನ್ಮಾಂತರ ನಿಕಲು ಗುರುಕುಲಿನ ಮಲ್ತೊಂದರು ಶಾಸ್ತ್ರವನ್ನು ಓದೊಂದು ಬೈದರು ಇತ್ತೆ ಯಾನು ನಿಕಲಿಗೆ ತೆರಿಪವೆ ಓ ಸರಿಯಾದುಂಡು ಬಂದು ನಿಗುಲಿ ತೀರ್ಮಾನ ಮಲ್ಪಲೆ ಸತ್ಯಯುಗ ರೈಟಿಯಸ್ ಪಂಡ ಶ್ರೇಷ್ಠಾಚಾರಿ ಪ್ರಪಂಚವಾದುಂಡು ಮಾಯ ಇಂದೇನು ಭ್ರಷ್ಟಾಚಾರಿ ಅದು ಮಲ್ಪೌಂಡು ಇತ್ತೆ ಭಾರತವಾಸಿಲು ಅಧರ್ಮಗೊಳಗಾದುಲ್ಲಿರು ಧರ್ಮ ಇಜ್ಜಿ ಐನೆಡ್ದವರ ಶಕ್ತಿಲ ಇಜ್ಜಿ ಧರ್ಮ ಭ್ರಷ್ಟಾಚಾರಿಲು ಕಾನೂನು ಬಾಹಿರಾದು ಪುನಕುಲು ಪತಿತೆರ್ಲಾದುಲ್ಲಿರು ಮಕ್ಕಳು ಬೇಹದ್ದದ ಬಾಬಾದುಲ್ಲಿರು ಐನೆಡ್ದವರ ಬೇಹದ್ದದ ಪಾತ್ರವನ್ನು ತೆರಿಪವರು ನಿಕ್ಲೇನು ಕೂಡ ಶ್ರೇಷ್ಠಾಚಾರಿ ಸರ್ವಶಕ್ತಿವಂತಾದ ಮಲ್ಪೆ ಬಂದು ಪನ್ಪೆರು ಸ್ವರ್ಗನು ಸ್ಥಾಪನೆ ಮಲ್ಪನವು ಮಸ್ತ್ ಶಕ್ತಿಶಾಲಿ ಕೆಲಸವಾದುಂಡು ಅಂಡೈಂದು ಮಸ್ತ್ ಗುಪ್ತವಾದುಂಡು ನಿಖಲು ಮಾತೆಲ್ಲ ಗುಪ್ತ ಸೈನಿಕ ಆದುಲ್ಲಿರು ಬಾಬಾಗ ಮಸ್ತ್ ಜೋಕುಲ ಮಿತ್ತು ಮಸ್ತ್ ಪ್ರೀತಿ ಉಪ್ಪುಂಡು ಮತೊಂದು ಕೊರ್ಪೆರು ಬಾಬನ ಮತ ಶಿಕ್ಷಕನ ಮತ ಗುರುನ ಮತ ಅಕ್ಕಸಾಲಿಗನ ಮತ ಆಗಸನ ಮತ ಇಂದೆಟ್ಟು ಮತ ಬತು ಉಡ್ಪುಂಡು ಎಡ್ಡೆವು ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ದಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತ ಅದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಈ ಒಂಜಿ ಅಂತಿಮ ಜನ್ಮಡು ಬಾಬಾ ಆಜ್ಞದ ಅನುಸಾರ ನಡತದು ಗ್ರಾಸ್ತೊಡಿತ್ತೊಂದು ಪವಿತ್ರ ಅವಡು ಇಂದೆಟ್ಟು ಮಸ್ತ್ ಸಾಹಸನು ತೊಜಿಪವಡು ರಡ್ಡು ಶ್ರೀಮತ ಲೆಕ್ಕ ಸದಾ ಶ್ರೇಷ್ಠ ಕರ್ಮನು ಮಲ್ಪೊಡು ಶಬ್ದರ್ದು ದೂರ ಪೋಡು ಎಂಚಿನ ಮಾತ ಓದುದರು ಅತ್ತನ ಕೇಂದರು ಐನು ಮರತದು ಬಾಬನ ನೆನಪು ಮಲ್ಪೊಡು ವರದಾನ ಪರಿಸ್ಥಿತಿನ ಎಡ್ಡಾಡು ಪಂದು ತೆರಿದು ತಮ್ಮ ನಿಶ್ಚಯದ ಅಡಿಪಾಯನು ಶಕ್ತಿಶಾಲಿ ಮಲ್ಪುನಂಚಿನ ಅಚಲಾಡ್ ಹುಲಭವ ಎಂಚಿನನೆ ಪರಿಸ್ಥಿತಿ ಬರಡು ಐದು ನಿಕುಲು ಹೈ ಜಂಪ್ ಪಾಡ್ದು ಬಿಡ್ಲೆ ದೇಪಂಡ ಪರಿಸ್ಥಿತಿಲು ಬರ್ಪುಲ ಸಹ ಎಡ್ಡೆಗಾದು ಈ ನಿಶ್ಚಯ ಅಡಿಪಾಯನು ಶಕ್ತಿಶಾಲಿ ಮಲ್ಪುರಂಚಿನ ಸಾಧನವಾದುಂಡು ನಿಕುಲು ವರ ಅಂಗದನ ಸಮಾನ ಶಕ್ತಿಶಾಲಿ ಅದು ಇತ್ತರಡ ಈ ಪೇಪರ್ ಸಹ ನಮಸ್ಕಾರ ಮಲ್ಪುಂಡು ಸುರುಕು ವಿಕ್ರಾಳ ರೂಪಡು ಬರ್ಪುಂಡು ಬೊಕ್ಕ 5 ಬೊಕ್ಕ ದಾಸಿ ಅದು ಬಿಡ್ಪುಂಡು ಚಾಲೆಂಜ್ ಮಲ್ಪುಲಿಯಾನು ಮಹಾವೀರ ಆದುಪ್ಪೇನು ಎಂಚ ನೀರ್ದ ಮಿತ್ತು ಗೆರೆ ಉಂತುಜಿ ಅವೇ ರೀತಿಯ ಮಾಸ್ಟರ್ ಸಾಗರಣ ಮಿತ್ತು ಹೂವಿ ಪರಿಸ್ಥಿತಿ ವಾರ್ ಮಲ್ಪುಜಿ ಸ್ವಸ್ಥಿತಿರು ಉಪನೆರೆದವರ ಅಚಲ ಡೋಲಾದು ಬೂಡ್ಪರು ಸ್ಲೋಗನ್ ಮಾತೆರೆಗುಲ ಆತ್ಮಿಕ ಪ್ರೀತಿದ ಅನುಭೂತಿ ಮಲ್ಪೊಂದು ಸದಾ ನ್ಯಾರ ಬೊಕ್ಕ ಪ್ಯಾರಾಲೆ ಅವ್ಯಕ್ತ ಸೂಚನೆ ಆತ್ಮಿಕ ಘನತೆ ಬೊಕ್ಕ ಪವಿತ್ರತೆದ ವ್ಯಕ್ತಿತ್ವನ ಧಾರಣೆ ಮಲ್ಪುಲೆ ಒಂಜಿ ವೇಳೆ ವರದಾತ ಬೊಕ್ಕ ವರದಾನಿ ರಡ್ಜಂತ ಸಂಬಂಧ ಕೈತಲ್ ಬೊಕ್ಕ ಸ್ನೇಹದ ಆಧಾರದು ನಿರಂತರವಾದಿತ್ತೆರಡ ಬೊಕ್ಕ ಸದಾ ಕಂಬೈಂದು ರೂಪೊಡಿತ್ತೆರಡ ಪವಿತ್ರತೆದ ಛತ್ರಛಾಯೆ ಸ್ವತವಾದ ಉಪ್ಪುನು ಒಲ್ಪ ಸರ್ವಶಕ್ತಿವಂತ ಬಾಬಾ ಉಳ್ಳಿರ ಅಲ್ಪ ಅಪವಿತ್ರತೆ ಸ್ವಪ್ನೋಡ್ಲ ಬರ್ರ ಸಾಧ್ಯ ಜಿ ಏಪ ಒಂಟಿಯಾದಿತ್ತೆರಡ ಪವಿತ್ರತೆದ ಸುಮಂಗಲಿತನ ಪಿದರ್ದು ಪೋಪುನು. ಅಚ್ಚ ಓಂ ಶಾಂತಿ.